ಅವಲ ಕಾವೂರು ಏ ತುಲಾಯ್ ಮಾರೆ ಹಿಂಗೆ ಫಸ್ಟ್ ಟೈಮ್ ಹೋಗ್ತೀನಿ ಕಾವೂರಿಗೂ. ಅದೇ ಗಾಯ್ಸ್ ನಮ್ಮ ಇಲ್ಲಡಾತಿನ ಪರಂದ ಕೈಲು ಎಂಕಲ್ಲ ಲಾಟ್ ಬೋಟು ಲೋಕಲ್ ಸೇಫ್ ಎಂಕಲ್ಲ ಆಣುಲ್ಲ ಲೈಫ್ ಐತಂಜಿ ಬಾರಿ ಒಂಜಿ ಚಿಂತಾಜನಕವಾದ ಬೇನ ಬರೋ ಒಂಜಿ ಎಕ್ಸ್ಪೆರಿಮೆಂಟ್ ತುಲಿ ಮರಣಿ ಗಾಡಿಗೆ ಬಲ್ಬಾರ್ದು ಗುರ್ತಿ ಅಣ್ಣೆ ಮರಣಿ ಕ್ಲೀನ್ ಮಲ್ತಿ ಬಗ್ಗೆ ಗಾರ್ಡನ್ ಎಂಚ ತೋಚುಂದುಲಿ ಈರದು ಮಲ್ದಿದ್ದಿನ ಯಾ ಮಲ್ದಿನ ಸೂಪರ್ ನಮ್ಮ ಕಾರಾಪತಿಗೆ ಅಲ್ಲ ಈಗ ಚಾಲ್ ಚಾರ ಹೊಡ್ಕೊಳ್ಳಿ ಈಗ ಮುಲ್ಲ ಚಾರ ಹೊಡಿತೆ ದುಮ್ಮು ಪೂರ ಕರೆಂಟ್ ಬಿಲ್ 300 400 ಬರೋದು ಇತ್ತಿನ ಇತ್ತೆ 1,300 2,000 ದಿಕ್ಕೆಲ್ತು ಗಾಯ್ಸ್ ಗಾಯ್ಸ್ ಅಲ್ಲ ಇತ್ತೆ ನಮ್ಮ ತರುಬುತಾಯಿ ಫ್ರೈ ಒಂದೊಂದು. Hello guys, welcome back to new vlog. Hello guys, welcome back to our new vlog. Guys, in ನಮ್ಮ ಪೂರ್ವ ಏನಾದ್ರು ಮಾಡಿದ್ದಾರೆ ದಿನಂದು ಆಲೂ ಪರೋಟ ಗೈಸ್, ಆಲೂ ಪರೋಟ. ನೀ ಆಲೂ ಪರೋಟ ಮಲ್ತಂದುಳ್ಳಲು ತುಲೈತೆ ಪ್ರಿಪರೇಷನ್ಸ್ ಪೂರ ಅವನೊಂದು ಪರೋಟ ಚೂರಿಗೆ ದಿನ ಇಂಚಿಡು ಮುದ್ದೆ ರೆಡಿ ಆತಂದು ಇಂಚಿಡು ರಾಗಿ ಮುದ್ದೆ ಆಯ್ತು ಸರಿ ಒಂದು ಏನಂತ ಹಿಟ್ಟು ಗೋಧಿ ಹಿಟ್ಟು ಗೋಧಿ ಹಿಟ್ಟು ಅವು ಮುದ್ದೆನದೆ ಬಗೆನಾ ಅನ್ಬಿನಿ ಯಾವ ಇವೆಲ್ಲ ಅದಕ್ಕೆ ಸಿಂಚಿನಪ್ಪೆ ನೀರು ದಿಂಜ ಒಂದು ಕಾಣೆ ಕಾಂಡೆ ಒಂದು ಪಂಚಾಯತ್ ನೀರು ನಮ್ಮ ಬೆಚ್ಚ ನೀರು ಮಲ್ತದೆ ದಿಂಜ ಒಂದು ಗೈಸ್. ಕೋಡೆ ಕೋಡೆ ಎಂಕುಲು ರಾತ್ರಿ ಗುಂಜಿ ಅನ್ಎಕ್ಸ್ಪೆಕ್ಟೆಡ್ಲಿ ಒಂಜಿ ನೆಕ್ ಪೋಯ ಅವಡೆ ಮುಟ ಕಾವೂರು ಮುಟ ಪೋದ್ಬೇತ ಏರ್ಲತ್ ಅದು ಹೆಂಗೆ ಕೆಲವರ ಮಿಸ್ ಆಪುಂಡು ಕೆಲವರ ಯಾನು ಯಾನು ಓಪನ್ ಮಲ್ಪುಜಿ ಕೆಲವರ ಪುನಃ ಗೊತ್ತುಜಿ ಎಂಕ ಅಂಚಿನ ಹೆಂಗೆ ಬರೋಣ ಒಂಜಿ ಯಾರು ಪಾಪ ನಮ್ಮ ಗುರ್ತಾರೆ ಆರ್ಲ ಇಲ್ಲೋ ಕೆಲದ ಇನ್ವಿಟೇಷನ್ ಕೊಡ್ತಿರ್ತೀರಿ ಯಾನು ದಿನ ಕುಡಂಜಿ ಬರ್ಪಿನ ವಾರ ಅಂದ್ ಅವತ್ತು ಅವೇ ವಾರದ ಗುರುವಾರ ಇತ್ತೀನಿ. ಸೊ ಅಂಚ ಹಿಂಗ ಅವು ಮಿಸ್ ಆಣ ಮೋಲ್ ಬಾರಿ ಒಂದು ಆ ಇನ್ವಿಟೇಷನ್ ಕೊಡ್ತೀರಿ ಈ ತೂತಾನ ಈ ತೂತಾನ ಅದೇ. ಸೊ ಅಂಚ ಅವು ಮಿಸ್ ಆಯ್ತು ಗಾಯ್ಸ್. ಅಂಚನೆ ಆರ ಕೋಣೆ ಪೋತಿನ ನಮ್ಮ ಸೌದಿ ಒಟ್ಟಿಗೆ ಬೇರೆ ಒಂದು ಇತ್ತ ಆರ್ನ ಮೆಗ್ದಿಗೆ ಮೆಗ್ದಿನ ಒಂದು ಏನೇ ಮೆಹಂದಿ. ಸೊ ಅಂಚ ಎನ್ನ ಕುಡರಿ ಫ್ರೆಂಡ್ ಯಾರು ಫೋನ್ ಮಾಡ್ತೀರಿ ಬ್ರೋ ನಿಕ್ ಬರ್ರ ಇಜ್ಜ ಅಂದು ಮೆಹಂದಿಗೆ ನಾನು ಏನ ಮೆಹಂದಿಗೆ ಏನು ಬೊಕ್ಕ ಹೊತ್ತುನಾಗ ಇನ್ವಿಟೇಷನ್ 4 ತಾರೀಕಿಗೆ ಒಂದು ಇತ್ತು ಕಾ ಒಂದು ಯಾನ್ ನನ್ನ ಬ್ರದರ್ಲ ಎಂಟು ರಾತ್ರಿಗೆ ಕಾವೂರು ಮುಟ ಬೋದು ಮೆಹಂದಿ ಫಂಕ್ಷನ್ ಅಟೆಂಡ್ ಮಲ್ತದ್ದು ಬಕ್ಕ ಪಿರವಾತದ್ದು ಇಲ್ಲಡೆ ಉಣಸ್ ಮಲ್ತೀನಿ ದೇಮನ ಹೆಂಗೆ ಅಲ್ತು ಬಂದಾಗ ಮಸ್ತ್ ಲೇಟ್ ಆಗ್ಬಿಡುತ್ತೆ ಮತ್ತೆ ಹೆಂಗೆಲ್ಲ ಮೇಡಮ್ ಅಂತ ಬೆಚ್ಚ ಇತ್ತೀರಿ ಆ ಪೂಬಿನೆಗ್ ಬೆಚ್ಚಡಿತ್ತು ಜಲ ಅಲ್ಲ ಆ್ಯಕ್ಚುಲಿ ಪುನಃ ನಮ್ಮ ಒಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಾಡ್ಬಾರ ಆಯ್ತಾ ಪುನಃ ಆಯ್ ಬೈದಾ ನನ್ನ ಬ್ರದರ್ ಪೋರೆ ಎಲ್ಲಂಜಿ 7 ತಾರೀಕಿಗೆ ಟಿಕೆಟ್ ಆತನ ಸೊ ಅಂಚ ನಮ್ಮ ಒಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ಬಾರ ಆತು ಜನ ಅಂತ ಅಂಜಿ ಬೇಜಾರಾಯ್ತು ಮನೆಗೆ ಐಕ್ಯಾನ ಆಯ್ನಾದ ಬೇಗ ಪೋದು ಇಂಕಲು ಅವಳು ಉಣಸ್ ಮಾಡಿ ಬಂದೆ ಬೇಗನೆ ಬಿದಾಡಿಯ ಮನೆ ಎಂಕಲೆ ಬೇಕಾ ಆಗ್ಲೇ ಪೋರೈತು ನಂದು ಬೇಗ ಬಿದಾಡಿನಿ ಲೇಟ್ ಆಪುಂಡು ಬಂದು. ಸೊ ಅವೇ ಗೈಸ್ ಕೋಡೆ ಎನ್ನಂದನಿಗೆಲ್ಲ ಕುಡ್ಲ ಗೊಂಜಿ ನಾನು ವಿಸಿಟ್ ಮಲ್ದೆ ಅವಲ ಕಾವೂರು ಏ ತುಲಾಯ್ ಮಾರೆ ಹಿಂಗೆ ಫಸ್ಟ್ ಟೈಮ್ ಹೋಗ್ತೀನಿ ಕಾವೂರಿಗೂ ನಾನು ಇದ ಮುಟ್ಟ ಪೋತುಜ್ಜಿ ಆ ತುಲಾಯ್ ಬಾರಿ ಖುಷಿ ಆಂಡಿ ವಿಸಿಟ್ ಮಾಡ್ತದೆ ಉಂತುಡ್ದು ಎಂಕಲಿಗೆ ಒಂಜಿ ಒಂಜಿ ಕಾಲು ಒಂಜಿ ಗಂಟೆ ಒಂಜಿ ಒಂಜಿ ಕಾಲು ಅವು ಗೂಗಲ್ ದೋಜ ಮಸ್ತ್ ಅದೇ ಗಾಯ್ಸ್ ನಮ್ಮ ಇಲ್ಲಡಾತಿನ ಪರಂದ ಕೈಲು ಎದಗಂಡ್ಲ ಬೋಡ್ಡ ಕಮೆಂಟ್ ಮಲ್ಪಲೆ ಒಂಜಿ ಕೈಲಿ 10,000 ರೂಪಾಯಿ ಗೊತ್ತಾಡ ಸ್ಪೆಷಲ್ ಕೈಲಿ ಒಂದು ಈಗ ಇಂಚಿನ ಪರಂದು ಓಲ ತಿಂದು ಅದು ಸ್ವೀಟ್ ಬೋಡ್ಡ ಬಲ್ಲಿ ಆಪ್ಷನ್ ಪಾಡೊಂದುಲ್ಲ ಒಂಜಿ ಕೈಲಿ ನೂದು ಪರಂದುಂಡು ತೆಲ್ಪೇನು ಒಂಜಿ ಕೈಲಿ ಗಾಯ್ಸ್ ನೂದು ಪರಂದುಂಡು ಬೋಡ್ಡ ಬಲ್ಲಿ ಗಾಯ್ಸ್ ನಿಗುಲ್ ಇಂಚಿನ ಚಪಾತಿ ಇಟ್ಟು ಮಲ್ತಿತ್ತಾಡ ಇಂಚ ಹೊಟ್ಟೆ ಮಲ್ತಿ ಓಡವೆ ಅವು ಲಾಯ್ಕ್ ಆಪು ಗಾಳಿ ಬೋದುಂಡತೆ ಸ್ಮೂತ್ ಆಪು ಒಂದು ಸ್ಪೆಷಲ್ ಏರ್ಲ ನೀರೆ ಪನ್ಪು ಚೇರು ಯಾನ್ ಪಡೊಂದುಲ್ಲೆ ಒಂದು ಪುರ ಮಲಮಲ್ಲ ಶೆಫ್ನಾಗಲು ಹೋಟೆಲ್ ಪುರ ಇಂಚನೆ ಗೊತ್ತಾಣತೆ ಶೆಫ್ನಾಗಲು ತೂತೆ ಬೇರೆ ಅಲ್ಪ ಸೊ ಅಂಚಲ್ಲ ತಣ ಎಂಕಲ್ಲ ಲಾಟ್ ಬೋಟು ಲೋಕಲ್ ಚೆಫ್ ಎಂಕಲ್ಲ ಮಲ್ಲೆ ಜಾತನ್ನು ಮಲ್ಪೆದ ಇಜ್ಜಿ ಗೈಸ್ ಮೊದಲು ಪ್ರೋ ಪುಲ್ಲ ಪಾಪ ಮಲ್ಪೋಲು ಓಲ ಪಂಡ್ರೆ ಜನ ಪುಡಿದಿಗೆ ಒಂಜಿ ಅಟಿಲ್ದೆಟ್ ವಿಷಯ ಖತಮ್ bye bye tata good bye Gaya ತೀರ ಗೈಸ್ ಪುಗರ್ನಲ ಇಂಚ ಬರ ಪನ್ಪೇರು ದಾದಾಲ್ ಪೋನು ಊಂದಿ ಪೊಲ್ಗೆ ದಾದಿ ಗೈಸ್ ಆಣುಲ ಲೈಫ್ ಐತೆ ಒಂಜಿ ಬಾರಿ ಒಂಜಿ ಚಿಂತಾಜನಕವಾತನ ಗಾಯ್ಸಿದ್ದೆ ದುಮ್ಮಾಂಡ ಒಂಜಿ ಮದ್ಮೆ ಬೊಕ್ಕ ಪೊಣ್ಣುಲೆಗ್ ಒಂತೆ ಚಿಂತಾಜನಕ ಇತ್ತಂದು ಆಣುಲ್ನ ಪೂರ ಟಾರ್ಚರ್ ಇತ್ತೆ ಪೊಣ್ಣುಲು ವಾ ಲೆವೆಲ್ ಬೋತೆ ನನಗೆ ತೂದಿತ್ತೆ ಗೊತ್ತಾವನಿಗೆ ಇದ ಮಟ್ಟ ನೀವು ಲಾಗ್ ತೂತಾರೆ ಆಲ್ಮೋಸ್ಟ್ ಮಸ್ತ್ ಇತನಿಗೆ ಗೊತ್ತಾದಪ್ಪು ಎಂಚ ಎನ್ನ ಪರಿಸ್ಥಿತಿ ಪಿರೋಡವರಿಗೆ ಕೂಬಾಡೊಂದಿಲ್ಲ ಹಿಂಗೆ ಲಾಗ್ ಎಂಚ ಕೋಟದ ಎಕ್ಸ್ಪೀರಿಯನ್ಸ್ ಪೋತಿನ ಹೋತಿನ ದಾದ ಬನ್ಪಿನಿ ಎನ್ನಂದೆ ಪಾಪ ಆಲೆ ಸಂಪೋಯಿನಿ ಆಯ್ ಬತ್ತಿನಾತಿ ಬೈಯಾಗ ಅದಗನೇ ಒಂಜಿ ಫೋನ್ ಬರ್ತದೆ ಆರು ನನ್ನ ಫ್ರೆಂಡ್ನ ಅಪ್ಪ ಹೋಯಿ ಸೀದಾ ಬೇನ ಬರೋ ಒಂಜಿ ಎಕ್ಸ್ಪೆರಿಮೆಂಟ್ ತುಲಿ ಮರಣೆ ಗಾಡಿಗೆ ಬಲ್ ಬಾರ್ದು ಗುರ್ತಿ ಇನಿ ಬಾಲ್ಗೆ ಬಲ್ ಬಾರ್ದು ಗುರಿ ಅಲ್ಲ ಅವಳೊಂಜಿ ಬೋಂಡ್ ಬಾಲ್ ಕಂಡ್ರೆ ಅಣ್ಣ ಕಲ್ಲೆ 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 ಬಾಲ್ ಕಲ್ಲೆ ಬಾಲ್ ಕಲ್ಲೆ ಬಾಲ್ ಕಲ್ಲೆ ಕಣಯ್ಯ ಕಲ್ಲೆ ಬುಡ್ಲೆ ಮಾ ಬುಡ್ಲೆ ಬುಡ್ಲೆ ಇಂಚ ಬುಡ್ಲೆ ತಪ್ಪ ಕೊರ್ಲೆ ವಾ ಬುಡ್ಬಾ ಏಯ್ ಏಯ್ ಬೆಚ್ಚ ಸಂಕಡಿ ಕಿನ್ನಿ ಬೇರೆಡೆ ಬಾಬು ಆಯಣ ಮಗ ಒಂದೊಂದು ಇಂಚ ಅಂಜನ ನಂಚಿ ಕಟ್ಟು ಡೌನ್ ಉಂಟು. ಎಂಕಲ್ನ ಕ್ರಿಕೆಟರ್ ಆಲ್ ಎಂಬತ್ತೊಂಬತ್ತದ ಆಲೆ ಹಾಕು ನೈಕ್ ಹಾಂ ಬ್ಯಾಟ್ ಅಂತೆ ಪೋತುಂಡ ಅಂದು ಅಯ್ಯೋ ಅವು ಬ್ಯಾಟ್ ಆವೆ ಮಗಿರೆಗೆ ಹಾಂ ಒಂದುಲೆ ಒಂದು ಬಾಲ್ ತಿರ್ತಬಾರ್ದು ಬಾಲ್ ನಾಲಿ ಬಾಡೋದು ದಾದೆಯಾ ಹ್ಞೂ ಆಲೆ ಬಾಡೋಣ ತುಲೆ ಆಲೆ ಬಾಡುವಲ್ ಬಾಲ್ ಇಡೇರ್ಲಿ ಇಡೇರ್ಲಿ ಮಗ ಇಡೇರ್ಲಿ ಇಜ್ಜಿಗೆಲ್ಲ ಹಾಲು ಕಟ್ಟುವಲ್ಗೆ ಕುಡಿಂದಾನ ಕಂಡ್ರೆ ಪೋಯಲ್ಲ. ಹಾಂ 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 ಪತ್ತಿಯ ಪತ್ತಿಯ ಬಿಡ್ಲಿ ಏನ್ ಪತ್ತಿಯ ಬಿಡ್ಲಿ. ಹಾಂ ಬಾ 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 ಗುಡ್ಡು ಬನ್ಪಿನಿ ಹಿಂಗೆ ಬುಡ್ರೆ ಅನ್ಪಿನಿ ಬುಜ ಬುಜ ಹೋವೇನ ಅಂದ ಒಂಜಿ ಬೋರ್ಡ್ ಉಂಡ ಆವಡೆಲೆ ಒಂದು ಏನಲ್ದೊಂದು ನಂದು ಹೆಂಗೆ ಗೊತ್ತಾವ ತೀರ ಗಾಯ್ಸ್ ಏತ್ ಬೇಲೆ ಮಾತನಲ್ಲ ಮಗಲಿಗಿಜ್ಜಿ ಮಾಮಿ ಮರ್ಮಲಿ ರಡ್ಲ ಸೇಮ್ ಈತ ಜಾಲ್ ಗೆದ್ದಿದ್ದೆ ತುಲಿ ಈತ ಜಾಲ್ ಗೆದ್ದಿದೆ ನನ್ನ ಸಮಾಧಾನ ಇಜ್ಜರೆ ಇಡೀ ಜಾಲ್ ಗೆತ್ತೋಡಿಗೆ ಸಿಮೆಂಟ್ ಕಂತ ಕೊರ್ಲೆ ಅಮ್ಮ ಸಿಮೆಂಟ್ ಲ ಪೋಯಲ ಕಂತ ಕೊರ್ಲೆ ಇಂಚಿನ ಮನದಾಳದ ಮಾತು ಬಂದಲ್ಲಿ ಪ್ರದೀಶ್ ಶೆಟ್ರು ಆಣುಲ ಅವಸ್ಥೆ ಗಾಯ್ಸ್ ತುಲಿ ಇದೆಲ್ಲ ಬೆನೋಡು ಇಲ್ಲ ಬತ್ತಂದ ಜಾಲ್ ಗೆತ್ತೋಡು ಅಡ್ಪೋಡು ಒಚ್ಚೋಡು ಬಾಜನ್ ತೆಕ್ಕೋಡು ಇಂಚಿನ ಪೂರ ಮಲ್ಪ ಇರ್ತದೆ ಗೈಸ್. ಅಪ್ಪೆಲ್ಲ ತೀರಿದ್ರು ಮಲ್ಪೋಡಕ ಮಾರಾಯ ಜೋಕ್ಲೆಂಗ್ ಗೊಬ್ಬೋಡು ಜೋಕ್ಲೆಂಗ್ ಗೊಬ್ಬೋಡು ಅವ್ರು ಒಂಜೊಂಜಿ ಹತ್ರ ಅಡ್ಡ ಜೋಕ್ಲೆಂಗ್ ಗೊಬ್ಬೋಡು. ಅಯ್ಯೋ ದೇವರೇ ಎಣ್ಣೆ ಮನೆ ಕ್ಲೀನ್ ಮಲ್ತಿ ಗಾರ್ಡನ್ ಎಂಚ ತೋಚುಂದುಲೆ ಪೂರ ಸೆಟ್ ಮಲ್ದೆ ಐತೆ ಕಮೆಂಟ್ ಮಲ್ಪಲಿ ಇತ್ತೆ ಎಂಚ ಆತನ ಎಂಚ ಆತನ ಐತೆ ಸೂಪರ್. ಸೂಪರ್ ಪಂಡ ಇರ ಮಗೆ ಮಲ್ದಿನ ಸೂಪರ್ ಆತನು ಈರ ದುಮ್ಮಲ್ದಿದ್ದಿನ ಯಾ ಮಲ್ದಿನ ಸೂಪರ್ ಎನ್ನೆ ಎನ್ನೆ ಪಂಡ್ರೆ ಒಂದೊಂದು ಅರೆ ಪಂಡ್ರೆ ಜಾರೆ ಪೂರ ಬಲ್ಲೆ ಬಲ್ಲೆ ಅವನು ಬಲ್ಲೆ ಯಾಂದ ಬಲ್ಲೆ ಮಲ್ಪರ ಐಕೇನು ಬಲ್ಲೆ ಮಲ್ದಿದ್ದೀನಿ ನೋಡಿ ಜಾಲ್ಡ್ಕಂತ ನೋಡ್ತೀನಿ ನಾನು ಅದಮ್ಮ ಅಂದ ಓ ಬಾಲ್ದಿರು ತಬ್ಬು ಕಂತದು ಮುನ್ನೋಡದು ಇಡೀ ಗೋಡೆ ಐಟ್ ನೆಟ್ ಪೂರೆಲ್ಲ ಗಿಡ ಮಲ್ದೀಪೇರಾರು. ಗೈಸ್ ನಮ್ಮ ಆಲೂ ಪರೋಟ ರೆಡಿ. ಕುಕ್ ಕುಕ್ಕುದಾಂడి ಒಂಜಿ ಖಾರ ಕಮ್ಮಿ ಒಂಜಿ ಖಾರ ಕಮ್ಮಿದ ಬಾಟ್ಲಿ ನಮ್ಮ ಖಾರ ಪೂಜಿಗೆ ಬಾಬು ತಿರೋದುಂಡೆ ಅಯ್ಯೋ ಅಲ್ಲ ಒಂದು ಮತ್ತೆ ಹಾ ಹಾ ಚೇರ್ ಚೇರ್ ಚೀಯತ್ತು ಚೇರ್ ಪಿದೇಡು ಕಣ ಪೋ ಆ ಪೆಂಚ್ ಹೊಡ್ತಾರೆ ತಿಲ್ಲೆ ತಿಲ್ಲೆ ಮಗ ಅಲ್ಲ ಈಗ ಚಾಲ್ ಚೇರ್ ಹೊಡ್ಕೊಳ್ಳ ಈಗ ಮುಲ್ಲ ಚಾರ ಹೊಡಿತೆ ಚಟ್ನಿ ಉಂಟಾ ಎಂಚಣ ಮಗ ಎಡಂಡೆ ಎಂಚಣ ಮಗ ಅಲ್ಲ ರಿಯಾಕ್ಷನ್ ಇದ್ದಲ್ಲ ಎಂಚಣಮ್ಮ ಸೂಪರ್ ಸೂಪರ್ ತುಲೆ ಗೈಸ್ ಬೇರೆ ಕೆಲವು ಬೇಲೆ ಮುಗಿನಂದೇ ಇಜ್ಜಿ ಬಾದೆ ಅಲ್ಲ ಹಾಲು ಪರೋಟ ಮಾಡ್ತಾರೆ ಐಕೆ ಒಂದು ಹೆಲ್ಪ್ ಮಲ್ಪನು ಬಕಲೆ ಬೇರೆ ಏನು ಮಂಡೋರು ಬಕ ಏನಕ್ಕೆ ಉಪ್ಪು ಒಂಜೆ ಪುಡಿ ಆಯ್ತಾ ಪಕ್ಕಡೆ ಗಾಯ್ಸ್ ಕರೆಂಟ್ ಇಜ್ಜಿ ಕರೆಂಟ್ పోతుండు ಜೋಕ್ಲಿಗೆ ದಿಕ್ಕೆಲ್ ತೂ ಮಲ್ಪೋಡು ಇನ್ನು ಎಂಕುದು ದಿಕ್ಕೆಲ್ ತೂ ಮಲ್ದಿಜಿ ನಮ್ಮ ಗೀಸರ್ ಬೆಚ್ಚ ಅನ್ಪೊಂದು ಇಜ್ಜಿನ ನಮ್ಮ ಇತ್ತೆ ಅಂತೆ ದಿಕ್ಕೆಲ್ಡೆ ಮಲ್ಪೊಂದಿಲ್ಲ ತೂ ಆಯ್ನಾತು ಯಾಕಂದ್ರೆ ಗೀಸರ್ ಒಟ್ರಾಶಿ ಕರೆಂಟ್ ಬಿಲ್ ಒಟ್ರಾಶಿ ಬರ್ಪುಂಡು ನಮಗೆ ದುಮ್ಮು ಪೂರ ಕರೆಂಟ್ ಬಿಲ್ 300 400 ಬರೋದು ಇತ್ತಿನ ಇತ್ತೆ 1,000 300 2,000 3 4 ಪಟ್ಟು ಜಾಸ್ತಿ ಆದನು ಕರೆಂಟ್ ಬಿಲ್ ಏನ ಅಂದ ಗೊತ್ತಿಜ್ಜಿ ಒಟ್ರಾಶಿ ಜಾಸ್ತಿ ಬರೋದುಂಟು ಕರೆಂಟ್ ಬಿಲ್. ನಮ್ಮ ನಮ್ಮತ್ತೆ ಎನ್ನ ಬಂದಿದ್ದಾನೆ ಅಲ್ಲ ಬಾಬಾ ದಿಕ್ಕೆಲ್ಲಿ ತೂಮಲ್ತಾಂಡು ಸಾರಿ ಗಾಯ್ಸ್ ಸುಂದರ ಡೋರಿದೆ ಇನ್ನು ಆಲೂ ಪರೋಟ ಮಲ್ದಿನ ಸೊ ಏನಿದೆ ದಿಕ್ಕಿಗ ದಿಕ್ಕು ಇತ್ತು ಬಕ ಬುಡಿದಿಗೆ ಕಾರ್ಬೇನೆ ಉಂಟು ಕಾರ್ಬೇನೆ ಅದೇ ಕಾರ್ಬೇನೆ ವೆರಿಕೋಸ್ ಅದೇ ವೆರಿಕೋಸ್ ವೈನ್ ಉಂಡತ್ತೆ. ಸೊ ಆಯ್ತು ಒಂಚೂರು ಅಲ್ಲಿಗೆ ಬೇರೆ ಜಾಸ್ತಿ ಉಂಟು ಜಾಸ್ತಿ ಹೊಡೆದು ಒಂಥರ ಆಪುಜಿತ್ತೆಲ್ಲ ಐಕ್ ಕೊತ್ತೇರು ಒಂಜಿ ಅವನಿಗೆ ತೊಂದ 1,000 ಸಮಥಿಂಗ್ ಕೊರ್ದು ಅವು ಒಂಜಿ 2 ದಿನ ಮಾಡಿಯಲು 2 ದಿನ ಮಾಡಿದ ಅಡಿಗೆ ಹಾಂ 2 ದಿನ ಮಾಡಿದ ಉದಾಸೀನ ಅವು ಮಾಮಿಲ್ಲತೆ ಮರ್ಮಲ್ಲತೆ ಮಾಮಿಗೆ ನಾಲಿಗೆ ಬಾಡ್ರೆ ಕೊಡ್ತೇವೆ ಮರ್ಮಲೆ ಕಾರ ಬಾಡ್ರೆ ಕೊಡ್ತೇವೆ 2 ದಿನ ಮಾಡಿಯರು ಅಡಿ ಕುಡಿಯರು ಬೊಕ್ಕ ಕಾರ್ ಬೇರೆ ಅಂದಿತ್ತೆ ಬೊಕ್ಕ ಉಲ್ತೊಂದುಲ್ಲು ಕಾರ್ ಬೇನೆ ದಿಕ್ಕೆಲ್ ತೂ ಗಾಯ್ಸ್ ದಿಕ್ಕಿಲ್ ತೂ ಗಾಯ್ಸ್ ಕಣ್ಣು ಹಚ್ಚಾರೆ ಕಣ್ಣ ನನ್ನ ಬನಿಯನ್ ಗಾಯ್ಸ್ ಓಲ ಅಂದು ದಿಕ್ಕಿಲ್ ತೂ ಮಲ್ಪನತ್ತಪ್ಪ ಗೊತ್ತಾಣದ ದುಮ್ಮು ಕಣ್ಣ ಮಲ್ತೊಂದಿತ್ತು ಎಂಚ ಬಂತು ದುಮ್ಮು ಕಣ್ಣ ದಿಕ್ಕಿಲ್ ತೂ ಮಲ್ಪನಾಗ ಏನು ಬಂಗ ಅಂದು ಕಣ್ಣನಾಗ ಗೊತ್ತಾಣದ ಗಾಯ್ಸ್ ಅಲ್ಲೈತೆ ನಮ್ಮ ತರುಬುತಾಯಿ ಫ್ರೈ ಒಂದೊಂದು ಮತ್ತೆ ಫ್ರೈ ಮಾಡಿದ ಆಲ್ರೆಡಿ ತಿನ್ನೊಂದು ಗೊತ್ತಿಲ್ಲ ಹೆಂಗೆ ಕೊರ್ರೆ ಬೋದು ಕೂಡ ಅಲ್ಲೇ ತಿನ್ನೋದು ಪಾಪಿ. ಎಂಕ ಮಸಾಲೆ ಬರಪಾಡ್ದು ಫ್ರೈ ಬರ ಮಲ್ಪನೆ ವೀಡಿಯೋ ತೋಜಿ ಆಗಿ ಗೈಸ್ ಲೇಬನ್ನ ಯಾನ್ ಕುಂಜಿ ಬೇರೆ ಬಿಸಿತ್ತೆ ಒಂಜಿ ರಾಶಿ ಕುಂಟಿತ್ತಂದು ಎನ್ನ ಬುಡದಿ ಬಂಗ ಪುಣಂದು ಬಕ್ಕ ಅವೇನು ಕುಂಟು ಬರ ಮಾಡ್ತಿದ್ದು ಬರ್ತೀನಿ ಅದು ಶಾಕ್ ಆಗುತ್ತೆ ಎಂಕ್ ಶಾಕ್ ಅಣೆ ಬಿದೆ ಬಂದಾಗ ಎನ್ನ ಕಣನೆ ಕುಂಟು ಮಾಡ್ಕೊಂಡು ಹೋಗಿ. ಯಾನ್ ಆಕ್ಚುಲಿ ಮಡ್ಪರ ಪಾಡ್ಲಕ್ಕೆ ಯಾನ್ ಬೈಯ ಗೊತ್ತುಂಡಿಯಾ ಯಾ ಮಲ್ಕಿನಿ ಮಾರೈತೆ ಹಿಂಗೊಂಜಿ ಮನಸ್ಸು ಅಂಟದಲ್ಲ ಮಲ್ಪುಗ ಎಡ್ಡೆ ಬೇಲೆ ಎಡ್ಡೆ ಬೇಲೆ ಕಾಂಡ ಬೇರೆ ಬೇರೆ ಉಂಟದ ಐಕೋಸ್ಕರ ಅನ್ಬೇಕು ಮಲ್ತೀನಿ. ಸರಿ ಗೈಸ್ ಜೋರು ಬಡ ಒಂದುಂಡು ಮೀನು ಫ್ರೈ ಆವೊಂದುಂಡು ಎದಾಗ ಆದು ಎದ ಉಂಪಿನಿಂದ ಆತನಿತ್ತೆ ಗೈಸ್ ನಿಗಲೆಲ್ಲ ಕೋಟದಲ್ಲಿ ಒಳಗಡೆ ಕುಜಾಲ್ ತೂತಾರೆ ಎಂಚ ಇರ್ತಾನೆ ಅಂಚ ಬುರುಡೆ ಅಂಚ ಬುರುಡೆ ಯಾರು ಬರಲಿ ಕಮೆಂಟ್ ಮಲ್ಪಲಿ ಅವು ಆಕ್ಚುಲಿ ಎನ್ನ ರಿಯಲ್ ಕುಜಾಲ್ ಆಯು ಶಾಕ್ ಆತು ನಾವು ಪಡೆದ ಜಯ ಬಾಯ್ ಆಯು ಇಂಚು ಅಲ್ತು ಪೋವೊಂದುಲ್ಲ ಅಮ್ಮ ನಡೆ ಪೋವೊಂದು. ಸೊ ಅವು ರಿಯಲ್ ಆತು ಗೈಸ್ ಅವು ಜಮಿನಿಯೇ ಏಡ್ ಮಲ್ದಿನಿ ಒಕ್ಕಡೆ ನಾ ಪೂರ ಪಂಡಾತ ಅಪುರೋಡ ಪನ ದುಮ್ಮೆನ್ನ ಪೂಜೆ ಉದ್ದ ಇತ್ತಿರಂದು ಐಕೆ ಕ್ರಿಯೇಟ್ ಮಾಡ್ತೀರೋ. ಸೊ ಅವೇ ಒಂಜಿ ಪಂಡ್ರೆ ಇತ್ತನೆ ನಾನು ಪಕ್ಕಡೆ ನಿಗರೆ ಕ್ಲಾರಿಟಿ ಕೊರ್ಪಿನ ಪಕ್ಕ ನಿಗರೆ ಎನ್ನಿ ಅರಡ ತುಂಬ ವಾತದ್ದು ಕುಜಲ್ ಇತ್ತನ ಮಾರೆ ಅಂತ. ರವೆ ಫ್ರೈ ಮಾಡ್ಕೊಂಡು ಬಂದಾಗ ಇಷ್ಟ ತಿಂದ ಇಷ್ಟ ಎಣ್ಣೆ ಮಸ್ತ್ ಪೋಪುಂಡತ ಆಯ್ತು ಇಂಚು ಬೇಜಾರಾಗ್ತದೆ. ಅಪ್ಪ ನೀರು ಮಲ್ಪು ನೀರು ವೆಚ್ಚ ನೀರು ಬಿಡು ಎಡ್ಡೆ ಎಣ್ಣೆ ಪೋಪುಂಡು ದಾಲ್ ರವೆ ಫ್ರೈ ನೋಡು ಎಣ್ಣೆ ಒಪ್ಪಣ್ಣಗ ದಾಲ್ ಆಪ್ಷನ್ ಇತ್ತು ಪುರ ರವೆ ಫ್ರೈ ಜಾಸ್ತಿ ಮಾಡ್ತೀನಿ ರವೆ ಫ್ರೈ ಮಾಡ್ತೀನಿ. ಓ ಅಂತ ಮಲ್ಲ ಅಣ್ಣ ಒಂದು ಒಂದು ರವೆ ಫ್ರೈ ಲಾಯ್ಕ ಹಾಪಿನಿ ತರಬುತ್ತಾಯಿ ಪುರ. ಸೊ ಗೈಸ್ ನಮ್ಮ ಒಣಸ್ಪುರ ಆಂಡ್ ಒಣಸ್ಪುರ ಅದು ನನ್ನ ಜೋಕ್ಲಿನ ಜಬಡ ಹೊಡಿತೆ ಇನ್ನಿಗಿದೆ guys. I hope ನಿಮಗೆ ನಮ್ಮ ವೀಡಿಯೋ ಇಷ್ಟ ಆದ ಪುಂದೆನ್ವೆ ವೀಡಿಯೋ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಮಸ್ತ್ ಕಮೆಂಟ್ಸ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ನೆನಪು ಮಲ್ಪ್ಲೆ. ಸೊ ಅವೇ ಇನ್ನಿಗಿದೆ ಗೈಸ್. ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗಡೆ. Until then tata bye bye take care.